ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲೆ ಕೊಂಜಿ ಸ್ಪೆಷಲ್ ರೆಸಿಪಿ ಓಲ್ಡ್ ರೆಸಿಪಿಂದು ಪನೊಲಿನಿಗ್ ಉನೇನು ಏನು ಮಲ್ತೋಜು ಅಂದಲೆ ನೆತ್ತ ಪುದರ್ ಕೊಚ್ಚಿದಡ್ಡೆ ಬಂದು ಕೊಚ್ಚಿದಡ್ಡೆ ಮಲ್ಪರೆಯನು ಒಂಜಿ ಅರ್ಧ ಕಿಲೋ ತಾತ ಅರಿಗಿತುಂದೆ ಇದನ್ನು ನೀರನ್ನ ನೆತ್ತಿ ಓಡು ಒಂಜಿ 2-3 ಗಂಟೆ ದರ್ಕಂಜಿ ಕಲೆದು ನನೆದಿನಾರಿ ನಿಂಗೆ ಮಿಕ್ಸಿ ಜಾರ್ ಪಾಡ್ಬೇನ ಅರಿ ಪೂರ ಪಾಡ್ದಿಗೆ ತಂದೆ ನೆಕ್ ರೆಡ್ ಕೆಂಪು ಮುಂಚಿ ಪೊದ್ದಿನ ಕೆಂಪು ಮುಂಚಿ ಒಂಜಿ ಚಮಚ ಜೀರಿಗೆ ಚೂರು ಮಂಜೂಳು ಒಂದುಲ ಪೊದ್ದಿನನೆ ಜೀರಿಗೆ ಬೊಕ ಉಪ್ಪು ಪಾಡ್ದು ಸಣ್ಣ ಕಡೆದಿಗೆ ತಂದು ಸಣ್ಣ ಕಡೆದಿಗೆ ತಂದಿನ ಒಂದು ಬಂದ ಇತ್ತೆ ಒಂಚಿ ಕಡಾಯಿ ದಿತ್ತ ದಿಕ್ಕೆಲ್ಗೆ ಕಡಾಯಿ ಬೆಚ್ಚಾಕಿನ ನೆಕ್ ಎಣ್ಣೆ ಪಾಡ್ರೆ ಉಂಡು ಎಣ್ಣೆ ಮಾತ್ರ ಒಂಜಿ 150 ಗ್ರಾಮ್ ದಾತ ಎಣ್ಣೆ ಪಾಡೋಡು ನೆಕ್ ತಾರೆದ ಎಣ್ಣೆ ಪಾಡೋಡು ಮಾತ್ರ ಬೇತ ಎಣ್ಣೆ ಎತ್ತು ಈಜಿನ ನೆಯ್ಯಿ ಪಾಡೋಡು ಏನು ತಾರೆದ ಎಣ್ಣೆ ಪಾಡದಿಗೆ ತಂದಿನಿ ತಾರೆದ ಎಣ್ಣೆ ಟೇಸ್ಟ್ ಎಡ್ಡೆ ಬರ್ಪಿನಿಕ್ ಒಂದು ಕಾಯರು ಉಂಡು ಅಂಚಾದ ಎಣ್ಣೆ ಒಂಚೂರು ಜಾಸ್ತಿ ಬೋರ್ಡ್ ಹಾಪಿನಿ ಎಣ್ಣೆ ಬೆಚ್ಚಾಕಿನ ನೆಕ್ ಸಾಸಿಮೆ ಪಾಡ್ದೆ ಒಂಜಿ ಚಮಚ ನೆಕ್ ಬೇಟ್ ಸೊಪ್ಪು ಬೇಟ್ ಸೊಪ್ಪು ಫ್ರೈ ಆಯಿ ಬೊಕ್ಕ ನೆಕ್ ನೀರುಳ್ಳಿ ರೆಡ್ ನೀರುಳ್ಳಿ ಪಾಡ್ದಿಗೆ ತಂದೆ ಮಲ್ಲ ಮಲ್ಲ ನೀರುಳ್ಳಿ ರೆಡ್ ನೀರುಳ್ಳಿಗೆ ತಂದೆ ನೀರುಳ್ಳಿ ಎಡ್ಡೆ ಫ್ರೈ ಆವಡು ಕೆಂಪಾನ ಮುಟ್ಟನಿಟ್ಟು ಫ್ರೈ ಮಲ್ಪರುಂಡು ನನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಫ್ರೈ ಮಲ್ಪೊಡು ನೀರುಳ್ಳಿ ನೆಡ್ಡೆ ನೀರುಳ್ಳಿ ಫ್ರೈ ಆಂಬೈದುಂಡು ಸಣ್ಣ ಮೂರ್ದಿಗೆ ತೊಂಡಡ ನೀರುಳ್ಳಿ ಬೇಗ ಫ್ರೈ ಹಾಕೊಂಡು ಫ್ರೈ ಆತುಂಡು ನೀರುಳ್ಳಿ ಫ್ರೈ ಆತಿನ ನೀರುಳ್ಳಿಗೆ ಕಡೆದೀತಿನ ಬಂದನ್ ಪಾಡೋಡ್ನಿಕ್ ಒಂದು ನೀರು ದೋಸೆ ಬಂದೊಡ್ದು ಒಂಚೂರು ಗಟ್ಟಿ ಪೊಡು ಮಸ್ತ್ ತಿಳು ಇಪ್ಪರೆ ಬಲ್ಲಿ ಕಾಯರ ಮಸ್ತ್ ಟೈಮ್ ತಗೊಂಡದಾಗ ಒಂದಿನ ಹದ ಊಟು ಇಜ್ಜಿನ ಗೆಂಡೋಡು ಬಾಯಿ ಮುಚ್ಚಿ ಇದೊಂದಿನ ಕಾಯರೆ ಬಿಟ್ಟೋಡು ಕಾಯ್ದನ ತುಕ ಸೈಡ್ ಪೂರ ಲಾಯ್ ಕಾಯ್ದ ನಂಚ ನಡು ಕಾಯರೆ ಬಾಕಿ ಉಂಡು ಮಸ್ತ್ ದಿಗ ತೂ ಮಲ್ಪೊಡ್ಚಿ ಜಾಸ್ತಿ ತೂ ಅರ್ಲಿಂದ ಅಂಡ ನಡು ಕರೆಂಟ್ ಉಂಡು ಅದಾ ತೂಟೆ ಒಂದೇನು ಬೇಯರೆ ಬಿಡೋಡು ಮತ್ತೆ ಒಂದು ಕಾಯ್ದುಂಡು ಕಾಯ್ದಿನೇನೇನು ಮೂತುಕ್ ಪಾಡುವೆ ಒಂದು ಕಟ್ಟಾಂಡಲ ಮಲ್ಲಜಿ ಮೂತು ಪಾಡ್ನಾಗ ಜನಿಗೆಲ್ಲ ಸರಿಯಾದ ಬತ್ತು ಬೂರ್ಜಿಂದಾಂಡ ಒಂದು ಕಟ್ಟಾಂಡಲ ದಾಲ ಹಾಪುಜಿ ಒಂದು ಎಣ್ಣನೈತೆ ಕೂಡ ಚಮಚೋಡು ಸರಿಯಾದ ಕಟ್ ಮಲ್ಪರುಂಡು ಒಂದು ಸರಿ ಉಲ್ಟ ಬುಂಡು ನನ್ನೊಂದು ಸೈಡ್ಲ ಕಾಯರೆ ಬಿಡುಕ ಸರಿ ಇಟ್ಟು ರೆಡ್ ಸೈಡ್ಲ ಸರಿ ಕಾಯೋಡು ರೆಡ್ ಸೈಡ್ ಸರಿ ಕಾಯ್ದಾಯ್ಬಕ್ಕ ಇಂಚ ಒಂದೇನು ಚಮಚೋಡು ಕಟ್ ಮಲ್ಪೋಡು ಕೊಚ್ಚೋಡು ಐಕೆನೆಕ್ಕೆ ಕೊಚ್ಚಿದಡ್ಡೆ ಒಂದು ಪುದರ್ ಚಮಚೋಡು ಕಟ್ ಮಲ್ಪೋಡು ಕಾಯೋಡು ಮಾತ್ರ ರೆಡ್ ಸೈಡ್ಲ ಆ ಮಸಾಲ ಮಲ್ತು ಫಸ್ಟ್ ಇಂಚ ಕಟ್ ಮಲ್ಪೊಡ್ಚಿ
ಕೊಚ್ಚಿ ಕೊಚ್ಚಿ ಪಾಡೊಡ್ಚಿ ಅದಾಗ ಅವು ಬಂದ ಬಂದ ಇಪ್ಪುಂಡು ಉಳ್ಳತ್ತಡೆ ಇತ್ತೆ ಬೆಲ್ಲ ತೀಪೆಗೆ ಬೋಡಿ ತಿನ್ನತ್ತೆ ಬೆಲ್ಲ ಬಕ ಒಂಜಿ ತಾರಾಯಿಗೆ ತೊಂದೇನೆ ಒಂದೆಣ್ಣೆಗೆ ಪಾಡೋದು ಇದೇ ಮುಟ್ಟ ನಿಕುಲು ಟ್ರೈ ಮಲ್ತು ಚೆರಡ ಇಂಚರು ಟ್ರೈ ಮಲ್ತಿಲ್ಲ ಮಸ್ತ್ ಟೇಸ್ಟ್ ಹಾಕೊಂಡು ಖಾರ ಉಂಡು ತೀಪೆ ಉಂಡು ಪೂರ ಎಡ್ಡೆ ಉಂಡು ತಾರದೆಣ್ಣೆಡು ಮಲ್ತಿನ ಮಸ್ತ್ ರುಚಿಲ ಉಂಡು ಇಂಚ ನಮ್ಮ ಕರ್ಬದ ಸಟ್ಟಿಗೆ ಪತ್ತೊಂದು ಇಂಚ ಕಟ್ ಮಲ್ತಡ ಪಕ್ಕ ಲಾಯ್ಕದ ಕಟ್ಟಾದು ಪುಡಿ ಪುಡಿ ಅದು ಬರ್ಪುಂಡು ಎಡ್ಡೆ ಟೇಸ್ಟ್ಲ ಉಂಡು ಒಂದು ಕ್ಲಿಯರ್ಲಿ ಇದ ಮುಟ್ಟ ತಿಂತ ಜರಂಡ ಟ್ರೈ ಮಲ್ತುಲೆವರ ಎಂಚಾನ್ ಪಂದೆ ಹಿಂಗೆ ಕಮೆಂಟ್ ಮಲ್ತು ಪನ್ಲೆ ಒಂದು ಎಡ್ಡೆ ಕಾಯ್ದು ನೆಟ್ಟ ಸರಿ ಪುಡಿ ಪುಡಿ ಆಪುಂಡು ಲಾಯ್ಕ್ ಎಂಕುಲ್ನೆಕ್ ಕೊಚ್ಚಿದಡ್ಡೆ ಪನ್ಪೆ ಎಂಕು ಕಿನ್ನೆ ಪಣದಿಂಚ ಮಲ್ತೊಂದುಲ್ಲೆರ್ ಅಂಚ ಇಂಚನೆ ಪನ್ಪೆರ್ ಬೊಕ್ಕ ಬೇತೆ ಉಡುಪುರ ಏನ ಪನ್ಪೆ ಗೊತ್ತುಜಿ ಎಂಕ್ ಇಂಚ ಪುಡಿ ಪುಡಿ ಆದ್ ಬರ್ಪುಂಡ ಇಡ್ಬೇಕೊಂದು ಭಾರಿ ಟೇಸ್ಟ್ ಇಪ್ಪುಂಡು ಮಾತ್ರ ಅಡ್ಡೆ ಬೆಲ್ಲ ದಾರ ಇಬ್ಬುರ್ತಿನ ಭಾರಿ ರುಚಿ ಇಪ್ಪುಂಡು ಒಂದು ಕೊಚ್ಚಿದಡ್ಡೆ ರೆಡಿ ಆತುಂಡು ಎಂಚ ತೋಜ ನಿಕ್ಲೆ ಪುಡಿ ಪುಡಿ ಬುಡ್ತಿನ ನಿಕ್ಲೋರ್ ಇಂಚ ಟ್ರೈ ಮಲ್ತುಲೆ ಓಕೆ ಬಾಯ್.